Hey, Bill, I'm in the mood for a switch up. I hit the function, hit the rose till I hiccup. I hit the stage and leave with money that's a stick up. She picture perfect, so I told him I'm a flick up. Bill, I'm in the mood for a change up. ಬರ್ತೀನಿ. ವೆಲ್ಕಮ್ ಬ್ಯಾಕ್ ಟು ದ ಚಾನಲ್ ಶಟರ್ ಬಾಕ್ಸ್ ಫಿಲ್ಮ್ಸ್. ಇನ್ನೊಂದು ಎನ್ನೊಂದು ರೈಡನ್ನು ಪಂಡ ನಮ್ಮ ಮಸ್ದಿನ ಬಗ್ಗೆ ಮೀಟಪ್ ಬಂದಲ್ಲ ಒಂಜಿ ಟೀಮ್ ದೊಟ್ಟಿಗೂ ಮ್ಯಾಂಗ್ಳೂರ್ ಜಾವಾ ಎಸ್ಡಿ ಕ್ಲಬ್ ಬಂದು ಕುಡ್ಲದ ನಿಗಲ್ ತೂಪುರನ ಎಸ್ ಡಿ ಕ್ಲಬ್ ಎಸ್ ಡಿ ದೆಪ್ಪರ್ ತೂಯನ್ನ ದೆಪಂಡ ಎಸ್ ಡಿ ಅವನು ಬಂದೆ ಆಲ್ಮೋಸ್ಟ್ ಅನ್ನು ಎತ್ತು ಒಂಜಿ 6 to 7 months ಅಂಡು ಅದು ಕಾರ್ಪೊರೇಟರ್ ಪೋದಿತ್ತುಂಡು ಇಷ್ಟು ಕಾರ್ಪೊರೇಟರ್ ಪೋಸ್ಟ್ ಬೈದುಂಡು ನಾವು ಫಿಟ್ ಬಂದ್ಬಿಟ್ಟು ತೂಯೆ ಫಿಟ್ ಮಲ್ತೆ ನಾನು ಲಾಸ್ಟಿಗೆ ಆಯ್ತಾ ಪೈಪ್ ಒಂಜಿ ಕುದ್ದೆ ಉಂಡು ಪೆಟ್ರೋಲ್ ಪೈಪ್ ಕುದ್ದು ಏನಕ್ಕೆ ನಲವತ್ತು ಪ್ರಯಾಜಿ ಆಯ್ತು ಹಿಮಾಲಯನ್ ತಂದಿಲ್ಲ ಕ್ಲಬ್ಬಿಟ್ಲ ಕೆಲವರು ಎಸ್ ಡಿ ಬರ್ ಹೊಸ ಬರೋದಿಲ್ಲ ಕೆಲವರು ಬುಲೆಟ್ ಬರೋ ಬರೋದಿಲ್ಲ ಒಂದು ಜಸ್ಟ್ ಈಗೆಲ್ಲ ಮೀಟಪ್ ಕಿಂಜ ಕ್ಲಬ್ ದೊಟ್ಟಿಗೂ ಆಯ್ಕೆ ಹಿಮಾಲಯನ್ ಬಂದಿಲ್ಲ ನಮ್ಮ ಉಡುಪಿದ ಟೀಮ್ ಬತ್ತಂಡು ಕಾಪುಗು ಕುಡ್ಲದ ಟೀಮ್ ಬರೋದುಂಡು ಎಂಕಲ್ ಮೋಸ್ಟ್ಲಿ ಪಡಿಬೇದ್ರೆ ಹೆಜ್ಮಾಡಿ ಮೀಟಪ್ಪ ಹೋಗಿ ಗಮ್ಮತ್ತಪ್ಪುಡು ಇನ್ನಿತ ವೀಡಿಯೋ ಲಾಸ್ಟ್ ಮಟ್ಟದೂಲೆ ಏರ್ ಮತ್ತು ಸಬ್ಸ್ಕ್ರೈಬ್ ಮಾಡ್ತೀರ ನಮ್ಮ ಚಾನಲ್ಗೆ ಸಬ್ಸ್ಕ್ರೈಬ್ ಮಾಡ್ಪ್ಲೇ ಲೈಕ್ ಮಾಡ್ಪ್ಲೇ ವೀಡಿಯೋನು ಶೇರ್ ಮಾಡ್ಪ್ಲೇ ಇಷ್ಟ ಅಂಡ ನಮ್ಮ 20th ಸ್ಟಾರ್ಟ್ ಮಾಡೋದಿಲ್ಲ ನಾರ್ತ್ ಕರ್ನಾಟಕ ರೈಡ್ ಸೊ ನಾನೊಂದು 1 day ಉಂಡು ಅದು ಎಲ್ಲ ಒಂದಿನ ಉಂಡು 20th ಅಲ್ಲಿ ಮಾರ್ನಿಂಗ್ ಬಿಡೋದಿಲ್ಲ ಮಾಮ ಹಲೋ ಯಾನ ಫ್ಲೈಯರ್ ಏನಬೇಕಲ್ಲ ಕಾಪು ಫ್ಲೈಯರ್ ಏನಬೇಕ ಓಕೆ ಸ್ಟಾರ್ಟ್ ಮಾಡಿ ಒಂದಿತ್ತು ಸ್ಟಾರ್ಟ್ ಮಾಡ್ಬೇಕು ಓಕೆ ಬಲೆ ಸೊ ನಮ್ಮ ರಿಚ್ಚಿ ಮಾಮನ ಬರೋದುಂಡು ಉಡುಪಿ ಕ್ಲಬ್ ಆ್ಯಕ್ಚುಲಿ ರೆಡ್ ಕ್ಲಬ್ ಬಿಡಲಿಲ್ಲ ಉಡುಪಿ ಬೇಕಾ ಮ್ಯಾಂಗ್ಳೂರ್ದ Straight to the stage, they love me. I understand they hungry, but please don't hate that's ugly. I've been sliding, shaking, moving. I've been popping in my city. Shawty said she love the way we do. RX ಒಂದು XLT ಮೊನಾರ್ಕ್ ರಿಚಿ ಮಾಮು ಮಾಮು ಹೇಳೋಣ ಮಾಮನ ರೋಡ್ ಕಿಂಗ್ ಬಾರಿ ಉಂಡು ರೋಷನ್ ರೋಡ್ ಕಿಂಗ್ಗೆ ಸೊ ಮೇಡಲ್ ಮಸ್ತ್ ಗಾಡಿ ಉಂಡು ರಿಚಿ ಮಾಮುಡ ಲಾಸ್ಟ್ ಟೈಮ್ ಅಂಕಲು ಲಿಂಕರೆ ಕೊಟ್ಟು ಹೋಗ್ತಿದ್ದೆ ನಮಗೆ ಮೆರ್ನ ಎಲ್ಲ ಸ್ಟೇ ಆತೀನಿ ಮಸ್ತ್ ಗಮ್ಮತ್ ಮಲ್ದ ನಮ್ಮ ಮಸ್ತ್ ದಿನದ ಪಕ್ಕ ಮೀಟ್ ಅಂದಿಲ್ಲ ಟೀಮ್ ನಮ್ಮ ಆಲ್ಮೋಸ್ಟ್ ಒಂಜಿ ಸೂರಜನ್ನ ಮಾತ್ರ ತೆಗೆದಿಜ್ಜಿ ದೇಪಂಡ ಒಂಜಿ 1 year ಆಗುತ್ತಿನ ಆಲ್ಮೋಸ್ಟು ನಮ್ಮ ಸೂರಜನ್ನ ಇಬ್ಬರು ಬರೋದಿಲ್ಲ ಯಾಕಲ್ಲ ಮಾರ್ದಲ್ ಟೀಮ್ ದುಂಬುದ ಎಸ್ ಡಿ ಕ್ಲಬ್ದ ಸೊ ಒಂಜಿ ಬೆಸ್ಟ್ ಕ್ಲಬ್ ಅನ್ನೋಲಿ ಪಂಡೆ ಮಸ್ತ್ ಗ್ರೂಪ್ ಉಡಲ್ಲ ಪಂಡ ಬೆತ್ತ ಬೈಕಿಂಗ್ ಕ್ಲಬ್ ಉಡಲ್ಲೇನು ಬಟ್ ಹಂಗೆ ಎಸ್ ಡಿ ಟೀಮ್ದು ಲಕ್ಕ ಓ ಟೀಮ್ ಲಾಗ್ತಿದ್ದೆ ಪಂಡ ಅವು ಟೀಮ್ದು ಒಂಜಿ ಗಮ್ಮತ್ತೆ ಬೇತೆ ಹೈಯೆಸ್ಟ್ ಲಾಂಗ್ ರೈಡ್ಸ್ ಮಲ್ದೆ ಎಂಬುದು ಎಸ್ ಡಿ ಬೈಕ್ ಇಡ್ರಿ ಊಟಿ ಪೋಡು ಊಟಿ ಗೋವಾ ಬೊಕ್ಕ ಬ್ಯಾಂಗ್ಳೂರ್ ಮತ್ತು ಕೆಲಸ ಎಲ್ಲ ಮಲ್ದ ಒಂಜಿ ಗಮ್ಮತ್ ಟೀಮ್ ಪನೋಲಿ ಹೆಜ್ಮಾಡಿ ಟೋಲ್ಗೆ ಪೊಯ್ ಬರ್ಸವನ್ನ ಫುಲ್ ಕೆಸರು ಉಪ್ಪುಂಡು ಏನು ದೂರ ಮುಲ್ ಪಾತೆ ಸಾರಿ ದೂರ ಫಾಗ್ ಗಾಡಿ ಕೊರೆ ಆತ್ ಲೈಕ್ ಮಲ್ತು ವಾಶ್ ಮಲ್ತೆ ಇನ್ನಿ ಪೂರ ಲಗಾಡಿ ಪೋಣು ಏನು ರೈಡ್ ಪೋಪಿನ ಲೈಕ್ ಮಲ್ತು ವಾಶ್ ಮಲ್ತೀನಿ ಫ್ಯೂಲ್ ಒಂಜಿನಿ ಫುಲ್ ಮಲ್ತು ದೀಡವು ಕೂಡ ಒಂಜಿ ಕಾಂಡೆ ಪೋನಾಗ ಮಸ್ತ್ ಕಿರಿಗಿರಿ ಅವು ಕೂಡ ಕಾಂಡೆ ಅಕಲು ರಡ್ಡು ಅರೆ ಮುಜಂಡಿ ಬಿದ್ದಾಡ್ಬೇರು ಕುಡ್ಲಾಡ್ದು ಪ್ರೇಮ್ಬಾಯಿ ನಕಲು ಪ್ರೇಮ್ಬಾಯಿ ಬೊಕ್ಕ ಬಿರೋಶು ನಮ್ಮ ರವೆಣ್ಣೇರು ಮೂಲೆ ಉಪ್ಪೇರು ನಮ್ಮ ಎಲ್ಲಡೆ ಸೊ ಅಕಲು ಇಡೆ ಬಂದ ಒಂಜಿ 3:34 ಅವು ಸೊ ಮುಲ್ತದ ಅಂಕಲು ಒಟ್ಟಿಗೆ 4 o'clock ಬೆದರೋದಿಲ್ಲ ಫಸ್ಟ್ ಹಂಪಿದ ರೂಟ್ ಬರ್ತದೆ ಅಂಕಲು ಮಣಿಪಾಲ್ ಆಗುಂಬೆ
ಶಿವಮೊಗ್ಗ ಹರಿಹರ ದಾವಣಗೆರೆ ಅದು ಹೋಗುದಿಲ್ಲ. ಹೆಜ್ಮಾಡಿ ಟೋಲ್ ಬತ್ತುಂಡು. ಅಣ್ಣಾರ್ ಮಗ ಎಲ್ಲ ಅಲಜ್ಜಿ ಮಸಾಲ ಭತ್ತ ಇರುತ್ತಿದ್ದಾರೆ, ಮಸಾಲ ಭತ್ತ ಇರುತ್ತಿದ್ದಾರೆ. ಅವನ ಹಾಂ ಪಡಿಬಿದ್ರತೆ ವೈಟ್ ಬೀಚ್ ಬೋದು ರೈಟ್ ಲೆಫ್ಟಾ ಲೆಫ್ಟ್ ಅದು. ಹಾಂ ಬಿರಸ್ ಮಾಮ್ ಎಂಚ ರೆಡಿಯಾ ಪೂರ ನಮ್ಮ ಕೊಡಂಜಿ ರೈಡರ್ ಮೇರೆ ನಮ್ಮ ಸುಜುಕಿ ಇña ಜುಮಾ ಏನ ಇನ್ನ ಜುಮಾ. ಸೊ ಒಂದು ಕುಡ್ಲಾಡು ರಡೆ ಬೈಕ್ ಉಪ್ಪುನು ಒಂಜಿ ಮುಡಿ ಬದ್ದು ಉಪ್ಪುನು ಒಂಜಿ ಮೂಲು ಕುಡ್ಲಾಡು ಮಸ್ತ್ ರೇರ್ ಬೈಕ್ ಒಂದು ಬಾರಿ ಪೋಟ್ಲುಂಡು. ಟ್ವಿನ್ ಸಿಲಿಂಡರ್ 250cc. ಅಜಾರ್ ಅದು ದೂರ போய் ಪಡಿಬಿದ್ರೆ ಎಡ್ ಆಗ್ತದೆ ಎಂಡ್ ಪಾಯಿಂಟ್. ಶಾನ್ ಪಡಿಬಿದ್ರೆ ಎಂಡ್ ಪಾಯಿಂಟ್ ಇಸ್ ವೆರಿ ಗುಡ್. ಪಡಿಬಿದ್ರೆ ಎಂಡ್ ಪಾಯಿಂಟ್ beach, yeah, it's very good, neat and clean. We can park the bikes and we'll get there. Yeah, anna padibidre poi beach ge end point super undu. Team ni tikkunalva tikkunalva alla canteen uppun. Ajar ಇದು ಪೂರ ಜಾಮೆ ಅಪ್ಪು ಯಾಕಂತ ಆಯಿಲ್ ಬಿಡು ಸರಿ ಅಪ್ಪು. ಶಾರುಖ್ ಖಾನ್ ಅರೆ ನಮ್ಮ ಅವು ಬಾಕ್ಸ್ ಮಾಡಿ ಮಲ್ದೀನಿ ಏನು ಒಂದು ಮಲ್ದಿರೋದು ಡಿಪ್ ಆನೆ ಫೋನ್ ಮಲ್ತೇನೆ. ಅರ್ ಬಂದು ನಾನು ಒಂದು 20 ಸ್ಕೂಟರ್ ಮಲ್ದೆ ರಪ್ಪ ಗೊತ್ತಾನ ಇರೋಣ ರಪ್ಪ ಪಡ್ತಿದ್ದೆ. ಎಂಗ್ಲತ್ತ ಪಡಿಬಿದ್ರೆ ಬೀಚ್ പോകുന്നിಲ್ಲ, ಅದು ಎಂಡ್ ಪಾಯಿಂಟ್ പോകുന്നിಲ್ಲ. ಸನ್ಸೆಟ್ ಅವನು ಬರ್ತಂದು. ಸೊ ಟೀಮ್ ತಗೊಳ್ಳಿ ಪೂರ ದುಂಬೋತೇರು, ಮ್ಯಾಂಗ್ಳೂರ್ ಟೀಮ್ ತಗೊಳ್ಳಿ ಬರ್ತೇರು. ಪಡಿಬಿದ್ರಿ ಬೀಚ್ ಅಂದ್ರೆ ಮಾಮ್ ಸ್ಟ್ರೈಟ್ ಓಕೆ. ಹಾಯ್ ಮೂಲ ಬೀಚ್ ಲಾಸ್ಟ್ ಪಾಯಿಂಟ್ ಉಂಟಾ? ಎಂಡ್ ಪಾಯಿಂಟ್ ಉಂಟತ್ತು ದುಂಬುಂಡು ಎಂಡ್ ಪಾಯಿಂಟ್. అన్న దుంబో పూజే బందుండా బైక్ ఓపెన్ దుంబో పూజే ಬ್ಲಾಕ್ ಉಂಟಾ? ಸ್ವಲ್ಪ ಸೈಡಲ್ಲಿ ಪಾರ್ಕ್. ಓಕೆ ಓಕೆ 5 minutes. ಅಂಚಿ போய் ಆಪುಜೆ ಪಿರವಪ್ಪ ಅಂಜವಪ್ಪ. ಥ್ಯಾಂಕ್ ಯು ಅಂಜಿ ಪೋಪುಜೆ ಗಾಡಿ ಅಂದ ಅಂಜಿ ಹೋಪ ಆ ಸೈಡ್ ಬೋಲದೆ ಆ ಸೈಡ್ ಖಾಲಿ ಪೋಣದೆ ಬರ್ಪಾ ಗಾಡಿ ತೋರಿ ಬರ್ತೀನಿ ಅಂದ. ಥ್ಯಾಂಕ್ ಯು ಬರ್ಪಾ ಆ ಬ್ಲಾಕ್ ಆತನು ಅಂಜಿ போய் ಆ ಸೈಡ್ போய் ನಮಸ್ತೆ ಥ್ಯಾಂಕ್ ಯು ಬರ್ಬಾ. ಸಬ್ಸ್ಕ್ರೈಬರ್ಸ್ ಪೂರ ತಿಕ್ಕೊಂದಿಲ್ಲಿರು ಅಣ್ಣ ಮೂಲ ಬ್ಲಾಕ್ ಆತಂದು.
ಗೊತ್ತಾ ನನಗೆ ಗೊತ್ತಂದೆ ಬಗ ಏನು ಚೂಲರ್ ಮಾಡ್ದೆ ಅವಲೇ ನೀ ಬ್ಲಾಗ್ಸ್ ಹೌದಾ ಮುಲ್ಲುಂತಲ್ಲೈತಾ ಬರಟುಂತಲ್ಲ ಸ್ವಲ್ಪ ಶೋನ್ ಪನ್ಪೆ ಶೋನ್ ವಿಲ್ ಪಾಕ್ ದಿ ಬೈಕ್ ಹಿಯರ್ ಸೈಡ್ ಇಟ್ಸ್ ವೆರಿ ಬಿಸಿ ಟುಡೇ ಕೊರೋನಾ ಜಿದಾಲಜ್ಜಿ ಅವನು ಏ ಕಮ್ ಸೈಡ್ ನಮಸ್ತೆ ಓಕೆ ಏರು ನಮ್ಮ ಕಾಪದ ಅಲ್ಲ I be too turned up to ever give a fuck. I ain't come to argue, let a nigga fuck. They been talking pennies, I need bigger bucks. About to catch a flight, I need to switch it up. Got that black boy joy, might do my dance on him. Take no disrespect, might put my hands on him. Hit this chicken, now she wanna marry me. But she gon' need some closure and some therapy. Came back to the city with my bank account on F. Giving rappers hell, I know they happy that I left. Hit the south in winter, I just put down my deposit. 82 degrees, I left that jacket in my closet. Bill, I'm in the mood for a switch up. I hit the function, hit the rose till I hiccup. I hit the stage and leave with money that's a stick up. She picture perfect, so I told him I'ma flick up. Bill, I'm in the mood for a change up. I leave the city and return with my change up. They got amnesia, don't remember how they played us. They wanna knock me down, but somehow I just stay up. Hey, look. Came in with the what's that? Left out with the who she? Laying game like 2D. I been kicking shit like Bruce Lee. Margarita to the brim tip. Black denim need a slim fit. Same people that I flex with be the ones that I'm in the gym with. I'm a living legend, you a dead cause, and I'm dead ass. No, I'm dead, right? Leaving early, but I'm early night. Long and short to keep the head right. Teed up out in Malibu, got sand all in my good shoes. Many shoot. Bye, Sean. Okay, this way. Guys, that's my. ಇದನ್ನ ಸರಿ ಅಂಡ ಆಂಧ್ರ ಬಾಯಿ Thank you, ma. No, anyway, wishing Sachin and Biros mom Biros mama, yeah. Come. Have fun. Stage wale. ಆ ಸೋಜಿ ದರ್ದು ಬರ್ತಲೆ ಏನು ಬಾಗಿಲೆ ಮೂಲಗುಲಾಗ Okay, guys, all the very, very best. ಥ್ಯಾಂಕ್ ಯು Nice trip. ಥ್ಯಾಂಕ್ ಯು Sending us all the pictures. Keep this virgin. Daily updates. ಹೆಂಗೆ ತಗಲೆ ಮೇಲೆ ಪ್ಯೂರ್ ಅವೇ So update us if you're passing. Daily we are updating. No, are you passing through Bangalore or anything? ನೋ North India. North Karnataka. ನಾರ್ತ್ ಕರ್ನಾಟಕ ಫಸ್ಟ್ ಹಂಪಿಡ್ದು ಬಿಜಾಪುರದ್ದು ದಾಂಡೇಲಿ ಯಲ್ಲಾಪುರ್ ಗೋಕರ್ಣ ಗೋಕರ್ಣ ಕಾಪು ಕಾರವಾರ ಕಾಪು ಬಾಯ್ ಥ್ಯಾಂಕ್ ಯು ಬಾಯ್ ಎಲ್ಲ ಬಲ್ಲ ಚಿಕನ್ ಬಾಯ್ ಥ್ಯಾಂಕ್ ಯು ಬರ್ಬೇಡ ಬಾಯ್ ಒಂದು ಕಿಂಜ ಮೀಟಪ್ ಇನ್ನಿಕ್ ಮೀಟಪ್ ಅಂಡ್ ಪಾಟಿ ಬಿದ್ದರೆ ಫುಲ್ ರಶ್ ಇತ್ತು ನಾನು ಈ ರಶ್ ಗೊತ್ತಿದ್ದೆ ಜಂಕ್ ಎಂಗ್ಲ ಎಂಡ್ ಪಾಯಿಂಟ್ పోరాయి సో మిట్టెడ్ ఉంటుంది పాత్రది వత్త ಇಲ್ಲ ಪೋಂದುಲ್ಲ కొంచెం ఫంక్షన్ ఉండు అటెండ్ అవర్ షూట్ ఉండు 7:30 ಇತ್ತ 6:30 ಅಂಡ್ ಸೊ ಒಂಚೂರು ಬೇಗ ಪೋಂದುಲ್ಲ ಅಲ್ಲ ಪಡಿಬಿದ್ರಿ ಬೆಚ್ಚಿ ಈ ಜನ ತೂತು ಎಂಕ್ ಮಸ್ತ್ ಶಾಕ್ ಉಂಡು ಟೂರಿಸಂ ಬೆಟ್ಟ ಇಂಪ್ರೂವ್ ಆಗ್ತುಂಟು ಟೂರಿಸಂ ಸೊ ನಮ್ಮ MJYMC ಬೊಕ್ಕ UJYMCಗೆ ಮಸ್ತ್ ಥ್ಯಾಂಕ್ಸ್ ಮಸ್ತ್ ಆಲ್ಮೋಸ್ಟ್ 1 year ಆಗುತ್ತಂತ ಜೋಡು ಮೀಟ ಬಂದೆ ಪೂರ ಒಟ್ಟು ಐದು ಜನ ಒಂದು ಪೂರ ದುಂಬುದನೆ ಎಂಕಲ್ನ ಟೀಮ್ ಸ್ಟಾರ್ಟಿಂಗ್ ಜಾಸ್ತಿನ ಜನ ಮತ್ತು ಗಾಡಿ ಉಂಡ ಫುಲ್ ಬ್ಲಾಕ್ ಬ್ಲಾಕ್ ಒಂದು ಕಮ್ಮಿ ಅಂಡು ಆಲ್ಮೋಸ್ಟ್ ಅರ್ಧ ಗಂಟೆ ಬ್ಲಾಕ್ ಇತ್ತು ಶಿಟ್ ಮುಲ್ಪ ಕೂಡ ಬ್ಲಾಕ್ ಉಂಡು ಅಣ್ಣ ಕಾಪು ಹೋಗ್ಬಿಡು ಸರ್ತ ಹೋಗ್ಬಿಡುತ್ತೆ ಮೂರು ಬ್ಲಾಕ್ ಉಂಡು ಹಿಕ್ ಎಂಚು ಸರ್ತ ಅಂದ ಮೂರು ಬ್ಲಾಕ್ ಮಾರ ಅಂದ ಥ್ಯಾಂಕ್ಸ್ ಅದೇ ಅರ್ಜೆಂಟ್ ಕಾಪು ಬರುತ್ತೆ ನೈಕು ಮೂರು ಬ್ಲಾಕ್ ತಿಳ್ಕೊಂಡಿದ್ದೆ ಬ್ಲಾಕ್ ಅದ ಮ್ಯಾಪ್ ಆಡ ಹೋದೆ ಎರ್ಮಲ್ ರೈಟ್ ಗೊತ್ತು ನಿಂಗೆ ಎರ್ಮಲ್ ದಿಕ್ಕ ಗೊತ್ತಾ ಬರ್ಬಾ ಥ್ಯಾಂಕ್ಸ್ ಅಣ್ಣ ಓಕೆ ಸೈಟ್ ಅದು ಪ್ಯಾಕಾಗೋಗು ಇವಾಗ ಅಲ್ಲಿ ಕೂಡ ಬ್ಲಾಕ್ ಇತ್ತು ನಾವು ಊಳೆ ಹೋನಾಗ ಸೊ ನಮ್ಮ ಯಾಕಡೆ ಇಂಚೆ ಬೈದೋಡು ಮೂಲ ಎಡ್ಡೆ ಖಾಲಿ ಇತ್ತು ಕಿರಿಕಿರಿ
ಒಂದು ಅವೇ ಜರುವುದು ತಿಗೆ ಬಾಯ್ ಬಾಯ್ ಸೊ ಇಂಥ ಲಾಗಡಿ ಇತ್ತೆ ಮೂಲ ಹೆಣ್ಮಲ್ತಲ್ಲ ಲಾಗೇನು ಇಲ್ಲ ಬೋದು ರೆಡಿ ಅದು ಫಂಕ್ಷನ್ ಬೋರಂಡು ಸೊ ನೆಕ್ಸ್ಟ್ ಲಾಗ್ ತಿಕ್ಕಗ ಬಾಯ್ ಟೇಕ್ ಕೇರ್ ಸಿಯಾ I'm in the mood for a switch up. I hit the function, hit the rose till I hiccup. I hit the stage and leave with money that's a stick up. She picture perfect, so I told him I'm a flick up.